ಒಂಜಿ ನಮ್ಮ ಊರುದ ಲಾಯ್ಕದ ಗುಳ್ಳ ಬದನೆದ ಉಪ್ಪುಕರಿನ್ ಎಂಚ ಸುಲಭಡ್ ಮನ್ಪುನಿ ಪಂದ್ ಪಂದ್ ಕೊರೊಂದುಲ್ಲೆ. ಇಂಚ ಮಂತ್ಂಡ ಈ ಬದನೆ ತಿನ್ಪುಜಿ ಪನ್ಪಿರತ ಅಕುಲ್ಲ ಲಾಯ್ಕ್ ಮಲ್ತ್ ತಿನ್ಪೆರ್. ಒಂದ್ಸರ್ತಿ ಈ ರೆಸಿಪಿನ್ ಟ್ರೈ ಮನ್ಪುಲೆ. ಹಲೋ ನಮಸ್ಕಾರ ಪುರಿರ್ಗ್ಲ, ಎಂಚ ಉಲ್ಲರ್ ಮಾತಿರ್ಲ? ಮಸ್ತ್ ದಿನಾಂಡ್ ಎಂಕ್ ರೆಸಿಪಿ ಪಾಡ್ರೆ ಆ್ಯಕ್ಚುಲಿ ಪುರ್ಸೊತ್ ಆದಿಜ್ಜಾಂಡ್, ಒಂಚೂರು ಬ್ಯುಸಿ ಆದಿತ್ತೆ. ಎನ್ನ ಮಗಳಿಗೆ ಬೇತೆ ಎಕ್ಸಾಮ್ ಅಂಚ. ಇನಿ ಒಂಜಿ ನಮ್ಮ ಊರುದ ಸ್ಟೈಲ್ ಮನ್ಪುನಂಚಿನ ಉಂದು ಈ ಗುಳ್ಳ ಬದನೆ ಉಂಡತೆ, ಐತ ಲಾಯಕದ ಪುಳಿ ಪುಜೆಂಕದ ಉಪ್ಪು ಕರಿ ಎಂಚ ಮನ್ಪುನಿ ಪಂದ್ ಪಂದ್ ಕೊರೊಂದುಲ್ಲೆ ಎನ್ನ ಸ್ಟೈಲ್ ಡೆ. ಪಂಡ ಎಂಕ್ ಅಮ್ಮ ಪೂರ ಪಂದ್ ಕೊಡ್ತಿನ ಅಂಚಿತ್ನ. ನಿಕುಲು ಎಂಚ ಮನ್ಪುರ ಎಂಕ್ ಗೊತ್ತುಜಿ. ನಿಕುಲು ಎಂಚಾಂಡ ಬೇತೆ ಮನ್ಪು, ಬೇತೆ ಸ್ಟೈಲ್ ಮನ್ಪೊಂದಿತ್ತಿನ ಇಲ್ಲ ಕಮೆಂಟ್ ಮಂತದ ಎಂಕ್ ಪಂದ್ ಕೊರ್ಲೆ. ದಾಯೆ ಪಂಡ ನೆಕ್ಸ್ಟ್ ಟೈಮ್ ಎಂಕ್ ಕಲ್ಪೆರ್ಲ ಆಪುಂಡು, ಬೊಕ ನೆಕ್ಸ್ಟ್ ಟೈಮ್ ಏರೆಗಾಂಡ್ಲ ರೆಸಿಪಿ ಪಂದ್ ಕೊರಿಯರ್ಲ ಈಸಿ ಆಪುಂಡು. ಸೊ ಈ ರೆಸಿಪಿನ ತೂಲೆ, ಟ್ರೈ ಮನ್ಪುಲೆ, ಎಂಕ್ ನಿಕ್ಲ ಫೀಡ್ಬ್ಯಾಕ್ನ ಮರಪಂದೆ ಪನ್ಲೆ. Thanks ಪೂರೆರೆಗ್ಲಾ. ತುಲೆ, ಯಾನ್ ಈ ಗುಳ್ಳಬದನದ ಉಪ್ಕರಿ ಮನ್ಪೆರೆ ರಡ್ಡ್ ಗುಳ್ಳಬದನ ದೆತ್ತೊಂದೆ. ಇಂದು ಕಂತುದು ಒಂಚೂರು ದಿನ ಆಂಡ್, ಒಂಜಿ ರಡ್ಡ್ ಮೂಜಿ ದಿನ ಆಂಡ್. ಅಂಚ ಬಾಡ್ದುಂಡು, ಮನ್ಪೆರ್ಲ ಪುರ್ಸೊತು ಆದಿಜ್ಜಾಂಡ್. ಬಾಡಂಡಲ ತೊಂದರೆ ಇಜ್ಜಿ, ಪಂಡ ಒಂಚೂರು ನೀರು ಆಜಿಂಡ ಕೆಲವೊಂದ್ಸರಿ ಬದನೆ ಕೈಪೆಲ್ ಹಾಕೊಂಡು ಪನ್ಪೆರೆ ಅಂಚ ಆಪುಜಿ, ಲಾಯಕ್ ಆಪುಂಡು. ಈ ಉಪ್ಕರಿ ಮನ್ಪೆರೆ ದುಂಬು ಯಾನ್ ಒಂಚೂರು ಪುಳಿನ ನೀರ್ಗ್ ಪಾಡೊಂದು ಐನ್ ಒಂಚೂರು ಪೊಜಂಕದ ದೀಪೆ. ದಯಪಂಡ ಪುಳಿ ಪೊಜೆಂಕದ ಉಪ್ಕರಿ ಮಂತಂಡ ಲಾಯ್ಕ್ ಆಪುಂಡು. ಬೊಕ ನಮ್ಕ್ ಮನ್ಪುನಗನೆ ಪುಳಿನ ಪೊಜೆಂಕದ ಮಂತಂಡ ಅವು ಸರಿ ಐತ ರಸ ಉಪ್ಪುಂಡತೆ, ಅವು ಬುಡ್ಪುಜಿ. ಅಂಚ ಅದು ಒಂಚೂರು ಬೆಚ್ಚ ನೀರು ಪಾಡ್ದು ನಿಕ್ಲು ಪುಜೆ ಪುಳಿ ಪೊಜೆಂಕದ ದೀದಿಪ್ಪುಲೆ. ಅಂಚೆನೆ ಬದನೆ ಕಟ್ ಮನ್ಪೆರ್ಲ ಐಕ್ ಒಂಜಿ ವಿಧ ಉಂಡು. ಒಂದೇ ದಂಟನ್ ಒಂಚೂರು ಚಾರ ಇಂಚ ಕಟ್ ಮಂತೊನ್ವೆರ್. ದಯಪಂಡ ದಂಟದ ಒಂಚೂರು ಬಾಗನ ಉಂಡತಿ, ಈ ದಂಟದ ಈ ಬಾಗನ ಒಂಚೂರು ಪಾಡುಂಡ ಎಡ್ಡೆ ಕಜ್ಪುಗು ಪನ್ಪೆರ್. ಐಟ್ ಇತ್ತಿನ ನಂಜಿ ದೆಪ್ಪುಂಡು. ಒಂದು ಇಂಚ ಇಪ್ಪುಂಡತಿ, ಈ ಗಟ್ಟಿದ ಭಾಗ ಪಾಡು ನೋಡು ಪಂಡ ಬದನೆಡಿತಿನ ನಂಜಿಂದು ದೆಪ್ಪುಂಡು ಪನ್ಪೆರ್. ಅಡ್ಡ ಇಂಚ ಮೂರುದು, ಪಿರ ಇಂಚ ನೀಟ ಮೂರುಡು. ಬೊಕ್ಕ ಏಪಲ್ ಉಂಡತೆ ನಮ್ಮ ಬದನೆನ್ ಚಾರೆ ಚಾರೆ ಕಟ್ ಮನ್ಪೋಡು. ಪಂಡ ಇಂದೆ ಇಂಚ ಇಂಚ ಚಾರೆ ಚಾರೆ ಕಟ್ ಮನ್ಪುಡು. ದಾಯಿ ಚಾರೆ ಚಾರೆ ಕಟ್ ಮನ್ಪುನಿ ಪಂಡ ಬದನೆಡ್ ಪುರಿ ಜಾಸ್ತಿ ಇಪ್ಪುಂಡು ಆಯ್ತಾ. ಒಲಾಂಡ ಉಲ ಉಲಾಯಿ ಪುರಿ ಇತ್ತುಂಡಲ್ಲ ನಂಗೆ ಗೊತ್ತಾಪುಂಡು. ಬೊಕ್ಕ ಈ ಉಪ್ಪುಕರಿಗೆ ಒಂಚೂರು ಮಲ್ಲ ತುಂಡೆ ಮಂತೊಂದುಲ್ಲೆ. ಇಂಚ ಐತ ದಂಟದ ಭಾಗ ಉಂಡೈತಿ, ಐನ್ಲ ಒಂಜಿ ಇಂಚ ರಡ್ಡ್ ಕಟ್ ಮಂತದು ಪಾಡೊಂದುಲ್ಲೆ. ತುಲೆ, ರಡ್ಡ್ ಬದನೆಡ್ ತುಂಡು ಈತೆನೆ ಆಯ್ನಿ. ಐಟ್ ಒಂಜಿಡ್ ಒಂಜಿ ಅರ್ಧ ಭಾಗಡ್ ಪುರಿತ್ನ ಐನ್ ಕಟ್ ಮಂತ್ ದಕ್ಕೆ. ಇತ್ತೆ ನಮ್ಮ ಬದನೆ ಕಜಿಪು ಮಂತಂಡಲ ಓಕೆ, ಅತ್ತಂಡ ಉಪ್ಪು ಕರಿ ಅಂಡ್ಲ ಓಕೆ. ಬದನೆ ಕಜಿಪು ಮನ್ಪುನೆಕ್ ದುಂಬು ಉಂಡತೆ ಕಟ್ ಮಂತಾಯಿ ಬೊಕ್ಕ ನೀರಿಡ್ ಪಾಡ್ದ್ ಒಂಜಿ 10ರ್ದ್ 15 ನಿಮಿಷ ಬುಡ್ದು ಬುಡೋಡು. ದಯಪಂಡ ಐತ ನಂಜಿ ಇಪ್ಪುಂಡತೆ, ಆ ನಂಜಿದ ಅಂಶ ಈ ನೀರು ದೆಪ್ಪುಂಡು ಪನ್ಪೆರ್. ಅಂಚಾದ್ ನೀರುಡು ಒಂಚೂರು ಮುರ್ಕದಿದಿಂಚ ಬುಡ್ದು ಬುಡ್ಕ 10 ನಿಮಿಷ. ಐತ ಕನೆರ್ ಪೋಪುಂಡು, ಇಜಿಂಡ ಕೈಪೆಲ ಆಪುಂಡು. ನಂಜಿ ಪೂರ ಉಪ್ಪುಂಡತೆ, ಪಿತ್ತದ ಅಂಶ ಪೂರ ಉಪ್ಪುಂಡತೆ, ಅವು ಪೂರ ಪೋಪುಂಡು ಇಂಚ ನೀರು 10 ನಿಮಿಷ ಪಾಡ್ದಿಯಂಡ. 10 ನಿಮಿಷ ಆಯಿ ಬೊಕ್ಕ ನಮ ಉಪ್ಪುಕರಿ ಮಂತೊನ್ಗ. ಇತ್ತೆ ಸ್ಟೌತ ಮಿತ್ತ್ ಒಂಜಿ ಬಾಜನನ ದೀವೊಂದೆ. ಒಂಚೂರು ಉರಿ ಪೊತ್ತದೈಕ್, ಪಂಡ ತೂ ಪೊತ್ತದ. ಇತ್ತೆ ಒಂಜಿ ರಡ್ಡೆರ್ದ್ ಮೂಜಿ ಚಮಚದಾತ್ ಈ ತಾರೆದೆನೆನ್ ಪಾಡೊಂದುಲ್ಲೆ. ಎಣ್ಣೆ ಚೂರು ಕಾಯಿ ಬೊಕ್ಕ ಒಂಜಿ ಚಮಚದಾತ್ ಉಂದು ದಾಸೆಮಿನ್ ಪಾಡೊಂದುಲ್ಲೆ. ಅಂಚೆನೆ ಒಂಜಿ ಉನ್ಗಿಲ್ ಮುಂಚಿ ಇಪ್ಪುಂಡತೆ ರೆಡ್, ಐನ್ ಕಟ್ ಮಂತೊಂದು ಪಾಡೊಂದುಲ್ಲೆ. ಬದನೆದ ಉಪ್ಪು ಕರಿಕ್ ಇಂಚ ಉನ್ಗಿಲ್ ಮುಂಚಿ ನಮ್ಮ ಒಗ್ಗರಣೆಗೆ ಪಾಂಡ ಬಾರಿ ಲಾಯ್ಕ್ ಆಪುಂಡು. ದಾಸಿಮಿ ಪುಡವಡ್ ಅತ್ ಪೊರ್ತನಗ ಮುಂಚಿಲ ಕಾಯ್ದಿಪ್ಪುಂಡು. ದಾಸೆಮಿ ಪುಡ ಒಂದುಂಡು, ಮುಂಚಿಲ ಕಾಯ್ದುಂಡೆಡ್ಡೆ. ಇತ್ತೆ ತೂನು ಒಂಚೂರು ಕಮ್ಮಿ ದೀದ್ ನಮನಿಕ್ ಒಂಜಿ ಐನಾಜೇಸ್ಲ ಬೊಳ್ಳುಳ್ಳಿ, ಒಂತೆ ಕರಿಬೇವು ದೈರೆ, ಸೊಪ್ಪು, ಒಂಜಿ ರಡ್ಡ್ ಮುಂಚಿ, ಕಾಯಿ ಮುಂಚಿ, ಒಂಜಿ ನೀರುಳ್ಳಿನ ಕಟ್ ಮಂತ್ ಪಾಡೊಂದುಲ್ಲೆ. ಇತ್ತೆ ನೇನ್ ಪೂರ ಒಂಚೂರು ಕಾಯ್ತ್ಕೊಂಡು ನೋಡು ನಮ್ಮ. ನೀರುಳ್ಳಿನ ಒಂಚೂರು ಕೊತ್ತೊನ್ಗ ಎಣ್ಣೆಡ್. ಇತ್ತೆ ನೆಕ್ ಕಟ್ ಮಂತಿತ್ತೆ ಟೊಮೆಟೊ ಒಂಜಿ ರಡ್ಡೆ ಎಲೆಲೆ ಕಂಡೆ ಟೊಮೆಟೊನ ಕಟ್ ಮಂತ್ ಪಾಡೊಂದುಲ್ಲೆ. ಅಂಚೆನೆ ಒಂದು ಬದನೆನ ನೀಡ್ ಪಾಡ್ದಿದ್ದ ಐನ ಅರ್ಥೊಂದು ಇತ್ತೆ ಪಾಡೊನೊಲಿ. ಟೊಮೆಟೊಲ ಬದನೆಲ್ಲ ಒಟ್ಟಿಗೆನೆ ಪಾಡೊನಿಲ್ಲ, ದಾಲ ತೊಂದರೆ ಇಜ್ಜಿ. ಬದನೆನ್ ಪಾಡೊಂದು ಒರ ಎಣ್ಣೆಡ್ ಲಾಯ್ಕಡೆ ಇಂಚ ಮಗುತೊನ್ಲೆ. ಇತ್ತೆ ಕಾಲ್ ಚಮಚದ ಮಂಜಲ್ ಪಾಡೊಂದುಲ್ಲೆ. ಬದನೆ ಉಪ್ಪು ಕರಿಗೆ ಮಂಜಲ್ ಪಾಡ್ಲೆ, ನಂಜಿಗೆ ಎಡ್ಡೆ. ಒಂಜಿ ಮುಕ್ಕಾಲ್ ಚಮಚದಾತ್ ಕಲ್ಲುಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಬೊಕ್ಕಲ ಬೋರ್ದುಂಡ ತೂದು ಅಡ್ಜಸ್ಟ್ ಮನ್ಪೊಲಿ. ಪುಳಿ ಪೊಜಂಕಿ ದಿನ ನೀರುಂಡತೆ, ಐನ್ಲ ಪಾಡೊಂದುಲ್ಲೆ. ನೇನ್ ಪೂರ ಪಾಡ್ದು ಮಗುತುಂಗ. ಇತ್ತೆ ಒಂಜಿ ತುಂಡು ಬೆಲ್ಲ ಪಾಡೊಂದುಲ್ಲೆ. ನಿಕ್ಲೆಗ್ ಚೀಪೆ ಇಷ್ಟ ಇಜ್ಜಿಂಡ ಬೆಲ್ಲನ ಸ್ಕಿಪ್ ಮನ್ಪೊಲಿ. ಆಂಡ ನಮ್ಮ ಪುಳಿ ಪೊಜೆಂಕದ ಉಪ್ಪು ಕರಿ ಮನ್ಪುನಗ ಬೆಲ್ಲ ಪಾಡ್ಯಂಡ ಲಾಯ್ಕ್ ಆಪುಂಡು. ಆ ಪುಳಿ ಚೀಪೆ ಆದ್ ಮಸ್ತ್ ಲಾಯ್ಕ್ ಆಪುಂಡು. ಪುಳಿ ಪೊಜೆಂಕಿದಿನ ನೀರು ಕಮ್ಮಿ ಇತ್ತಂಡ ಒಂಜಿ ಅರ್ಧ ಕಪ್ ದಾತ್ ಪಿರ ನೀರು ಪಾಡೊನುಲಿ. ಪಂಡ ಒಂಜಿ ಅರ್ಧ ಲೋಟೆದಾತ್ ನೀರು ಪಾಡೊನುಲಿ. ಪೂರೆಲ್ಲ ಪಾಡೊಂದು ಒರ ಮಗುತ್ತದ. ಇತ್ತೆ ಮುಚ್ಚಿದೀದು ನನ್ನೊಂಜಿ 4 ನಿಮಿಷ ಬೇಯರೆ ಬುಡುಕ. ಮುಚ್ಚಿದಿಯೇ ಅಂಚನೆ ನೆತ್ತ ತೂ ಉಂಡೆ ತೈನೊಂಚೂರು ಮಲ್ಲ ಮಂತದ್ದು ಮೂಜೆರ್ದು 4 ನಿಮಿಷ ಯಾವ್ದು ಪಂಡ ಬದನೆ ಬೇಯರದೆಲ್ಲ ಮಸ್ತ್ ಪೊರ್ತು ಬುಡ್ಚೆ. ಅವಲ ಈ ನಮ್ಮ ಗುಳ್ಳ ಬದನೆ ಉಂಡತೆ ಬೇಗ ಬೇಯ್ಪುಂಡು. ತುಲೆ ಬೆಯ್ಯೊಂದು ಬರೋನುಂಡು. ನಡು ನಡುಟೆ ಒಂಚೂರು ಕೈಲ್ ಪಾಡ್ದು ಮಿಕ್ಸ್ ಇಂಚ ಮನ್ಪುಲೆ ಮಗುಪುಲೆ. ನಾನೊಂಚೂರೊಂದು ಪಜ್ಜಿ ಮಾಜಾಡು ತುಲೆ. ಪಜ್ಜಿಲ ಮಾಜಿದುಂಡು ಬೊಕ ತುಲೆ ಇಂಚ ಮಗುಪುನಗ ಕಟ್ ಕಟ್ ಆವೊಂದುಂಡು. ಬೇಯ್ದುಂಡು ಆಲ್ಮೋಸ್ಟ್. ನಿಕ್ಲೆ ಕಲ್ಲರ್ ತುನ ಗೊತ್ತಾಪುಂಡು. ಅಂಚನೆ ನೀರ್ಲ ಆಜಿದುಂಡು. ಒಂಜಿ ವೇಳೆ ಬೆಯ್ಯರೆ ದುಂಬು ಪೂರ್ತಿ ನೀರು ಆಜಿಂಡ ಪಿರೊಂಚೂರು ನೀರು ತಲ್ತದೆ ಬೇಯ್ಪಲ್ಲೆ. ಪಜ್ಜಿ ಪಜ್ಜಿ ಬದನೆದ ಉಪ್ಪು ಕರಿ ಮನ್ಪೆರೆ ಬಲ್ಲಿ. ಯಾವ ಇತ್ತು ಇತ್ತೆ ತೂನು ಒಂಚೂರು ಕಮ್ಮಿ ದೀದು ಒಂಜಿ ಪುಂಡಿ ತಾರೈನು ಪಾಡ್ಲೆ. ಇಂದು ಲಾಸ್ಟ್ಗ್ ಪೆರೆತಿನ ತಾರೈ ಪಾಡ್ದು ಒರ ಮಗುತ್ತುಂಡ ಉಪ್ಕರಿ ರೆಡಿ ನಮ್ಮ. ಈತೆ ಬಂದ್ ಮನ್ಪೊಲಿ. ತುಲೆ ಲಾಯ್ಕದ ಬದನೆದ ಉಪ್ಪು ಕರಿ ಗುಳ್ಳ ಬದನೆದ ಉಪ್ಪು ಕರಿ ರೆಡಿ ಆತಂಡ. ನಮ್ಮ ಒಂಜಿ ಟೊಮೆಟೊ ಸಾರು ಅತ್ತ ನಿಂಚಿನ ಒಂಜಿ ಸಾರು ಕೊದ್ದಿಯಲ್ ಮಿನಿ ಇತ್ತಂಡ ಈ ಉಪ್ಪು ಕರಿ ಇತ್ತಂಡ ಬಾರಿ ಲಾಯ್ಕ ಆಪುಂಡು. ನಮ್ಮ ಉರ್ಪೆಲ ಉರ್ಪೆಲರಿತ ವನಸ್ ಮನ್ಪೆರೆ. ತುಯರತ ಇಂಚ ಊರ್ದ ಗುಳ್ಳೆ ಬದನೆದ ಉಪ್ಪುಕರಿ ಮನ್ಪುನಿ ಪಂಡದು. ಇಂದು ನಂಕ್ ನುಪ್ಪುಗುಂದತ್ತು ಇಂದು ನಮ್ಮ ಚಪಾತಿ ತಿನ್ಪತೆ. ಚಪಾತಿ ತಿನ್ನಿರ್ ಲೆಡ್ಡನೆ ಹಾಕೊಂಡು ಬಾರಿ ಲಾಯ್ಕ್ ಆತಂಡು. ತುಲೆ ಈತೆ ಬೆಚ್ಚ ಬೆಚ್ಚ ಬದನೆ ಉಪ್ಪು ಕರಿ ರೆಡಿ ಆತಂಡು. ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ. ಅಂಚನೆ ನಿಕ್ಲು ಮಾತ್ರ ತೂಪಿನತ್ತು ಬಾಕಿ ತಕ್ಲಿಗ್ಲ ಶೇರ್ ಮನ್ಪುಲೆ. Thanks ಪೂರೆರೆಗ್ಲ.